ಎಸ್ ಗಾಯ್ಸ್, ಮಸ್ತ್ ಒಂಜಿ ಮನಸ್ಸಾಂಡ್ ಕಲ್ಲಡ್ಕದ ಒಂಜಿ. ಸಾರಿ, ಒಂಜಿ ಮೈಕ್ ಒಂಜಿ ವಾಡು. ವರ್ಷ ಬರ್ಪುನ ಉಂಡು. ಎ ಸಿ ಬಂದ್ ಅಲ್ಪ. ನನ್ನ ನಮ್ಮ ನಾರ್ಮಲ್ ಫಸ್ಟ್ ನ್ಯೂಸ್ ದಾದ ಪಂಡ, ಫಸ್ಟ್ ರಿವರ್ಸ್ ಬೈ. ಫಸ್ಟ್ ನಮ್ಮ ಪೋಪುನ ಬೇಲೆ ರಿವರ್ಸ್. ಕಾರ್ಡ್ ಬೈದೆ ನಮ್ಮ BMW ಏಪಗದ ಲೈಕ್ ಬಾ. ಆರ್ ಎಕ್ಸ್ ಇಪ್ಪುಂಡು, ಸ್ಕೂಟ್ರುಗಳ ಉಂಡು. ಮ ಸ್ಕೂಟ್ರು ಈ ಸರ್ತಿ ಆಯ್ಜಿ, ಎಲ್ಲ ದುಬೈ ಪೋಪುನ. ಅಂಚ ಮೂಲು ಬರ್ತುಲೆ. ಎಂಚ ಇತ್ತನು ಪಾನೇರು ಒಂಜಿ ಟೈಮ್ಡ್ ಪಾನೇರ್ದ ಮರ ಪೂರ ಇದೇರು. ವಿಷಯದಾದ ಮಂಡ ಮಣ್ಣು ವಾಡೊಂದುಲ್ಲೇರು ಏರ್ನ ಜಾಗ. ಇತ್ತೆ ಮಂಡೆ which ಆತನ ಅಂದು ಮಾರ್ದಂಡ ಎಡ್ಡೆ ಬಿಸ್ನೆಸ್ ಪಾಡೊಲಿ ಆತ. ತೂಲೆ, ಏಪಗದ ಮರ ಮಾರಿ. ಏತ್ ಒಂಜಿ ವರ್ಷದ, ಒಂಜಿ 200 300 ವರ್ಷ ಮಿತ್ತುದಂ ಪೂರ ದೈತ್ಯಾಕಾರದ ಪೂರ ಮರ. ಶ ತೂನ ಏತ್ ಎಂಕುಲ ಮೆಮೊರೀಸ್ ಉಂಡು. ಪೂರ ಪೋಂಡು. ನನ ಪೂರ ಬಿಲ್ಡಿಂಗೇ ಬಿಲ್ಡಿಂಗ್. ನೆಟ್ಟ ಒಂಜಿ ನನೊಂಜಿ ದಾದ ಪಂಡ, ಪರಸಂಕ ಬಂದ್ ಮಲ್ದೇರಿಗೆ ಅವು ಪಾನೇರ್ದ. ಅಂಚ ಇತ್ತೆ ಏರ ದೈದೆರ್ಗೆ ಕೇಸ್ ಬರ ಬೂರ್ದು ಮನ್ಪೇರು. ಎಲ್ಲೆಲ್ಲ ಗಾಡಿ ಪೋವಲ್ಯಾ ಅಂದ್ ಅವು ಪಿರ ಬನ್ನಾಗ ತುಕ್. ಅಂಚ ಇತ್ತೆ ಪೋಯ್ ಇತ್ತೆ ಕನೆಕ್ಟ್ ಆಪ ನಮ. ಅಂಚನೆ ಒಂಜಿ ಕಲ್ಲಡ್ಕದ ಒಂಜಿ ಸೇತುವೆನ್ ಒಂಜಿ ತೂದು ಬರ್ಕಂದ. ಮಲ್ಲ ಬ್ರಿಡ್ಜ್ ಓಪನ್ ಮಲ್ದೇರ್ಗೆ ಆತ ಮುರಾಣಿ. ಎಂಚ ಅದನ್ನ ತೂಕ. ಒಂದು ಪೊಲೀಸ್ ಸ್ಟೇಷನ್ ಮೂಲು ಇಂದಾತ ಮೆಲ್ಕಾರ್ದನ ಅಂದು. ಅದು ಹೋಯ್. ನಾನು ಆಂಡಿ ದಿನ ಮಸ್ತ್ ಬೇಜಾರುಡುಲ್ಲೆ. ಒಂಜೇ ದಿನ ಇಪ್ಪುನ. ಅಂಚ ಅದು ಬಾರಿ ಬೇಜಾರು ಮಾರ್ತಿ. ಇವರು ಬುಡ್ದು ಪೋಯರೆ ಮನಸ್ಸು ಇಜ್ಜಿ. ಇತ್ತ ನಮ್ಮ ಕನೆಕ್ಟ್ ಆಯ ಮಲ್ಲ ನಿತ್ಯ ಪಾನೆ ಇರ್ದ ಸೇತುವೆ ಎದುರುಡ್ದು. ಮತ್ತೆ ಬೂರ್ಜಿನ್ ಆತೆ ಕರೆಕ್ಟ್ ಪೋಂಡೆ ಬೂರ್ಜಿಂಡೆ. ಓಕೆ, ಒಂಥರ ರಾಂಗ್ ಸೈಡೇ ಪೋಡಾಪುಂಡು. ದಾಯೆ ಪಂಡ ನಮ್ಮ ಅಂಚೆ ಹಿಡ್ದು ಪೋಯರೆ ಆಪಿಜ್ಜಿ. ಬೇಲೆ ಒಂದುಂಡು. ಇಂಚಿಡ್ದು ಪೂರ ಬಾತುಂಡು. ಪೂರ ಗರ್ತೊಂದುಲ್ಲೆರ್ ಮಾರೆ. ಇದು ನಮ್ಮ ದಮ್ಮದ ಮಾಂಡವಿ ಅಮ್ಮ. ಇತ್ತೆ ತೂಂಡ ಪೋಂಡು. ಚ ರೋಡ್ ಪೂರ ಆತುಂಡು ತೂಲೆ. ಇತ್ತೆ ನಮ್ಮ ಪಾನೆ ಹಿಡ್ದು ಪೋವೊಂದುಲ್ಲ. ಎಂಚ ಇತ್ತಿನ ಅದೊಂಜಿ ಟೈಮ್ ಸಿಂಗಲ್ ರೋಡ್. ಅಪ್ಪಗ ಏರೆಗ್ಲ ಎಂಕುಲು ನೆಟ್ಟೆ ಬೋಡತ್ತ ಮಿತ್ತಿಡ್ದು. ನಮಗೆ ಪೇಂಟೆ ಬರ್ಚಿ, ನಮಗೆ ಫ್ಲೈಓವರ್ ತೂಯರತ್ತ. ಓಕೆ, ಪೋಯ್ ಎಂಚಿದ್ದೆ. ಎಸ್, ಇಂದು ಇಂದುವೆ ಫ್ಲೈಓವರ್ ಬುಡ್ತಿನ. ಏತ್ ಮಾರೆ, ಏತ್ ಜನಕ್ಕೆ ಪ್ರಾಬ್ಲಮ್ ಕೊರ್ತೇರು ಮುಕುಲು. ಈ ಒಂಜಿ ಫ್ಲೈಓವರ್ ವೆಲ್ಡಿಂಗ್ ಮಲ್ತಿನವರ ತಿರ್ತು ಒಂದಿತ್ತು, ಬೂರು ಒಂದಿತ್ತು. ನೇರ ಮಂಡೆದ ಇತ್ತು. ವೀಡಿಯೋಲ ಪಾಡದೆ ನಾನು. ಅವೇ ಒಂಜಿ ಒನ್ ವೇ ಬಿಡ್ತೇರು, ಅಂಚಿಡ್ದು ಬಿಡ್ತಿದ್ದೇರು. ಓಕೆ ಓಕೆ, ಇದು ಫ್ಲೈಓವರ್. ಕಲ್ಲಡ್ಕ ಉಂಡ ಇಜ್ಜ ಗೊತ್ತಾಪುಜಿ ನೆಟ್ಟೆ ಪೋಂಡ. ಒಂಜಿ ಲಾರಿ, ಗ್ಯಾಸ್ದ ಲಾರಿ ಬರ ಉಂತುನು ಪನ್ಪೆರ್. ಬರ್ಪುನು ಮಾರೆ. ದಿನಕ್ಕು ಪೋಯರೆಜಿ, ಕತ್ತಲೆ ಮಾತ್ರ ಪೋಯರೆ. ಲಂಗ ಬುಸ್ಕಿ ಇತ್ತುಂಡು, ಅವು ಪೋವೊಂದುಂಡು. ಪೂರ ಡೈಲಾಗ್ ಮಾತ್ರ. ನಾನು ಇತ್ತೆ ಮೆಲ್ಕರ್ ಬತ್ತನದ ಮೂಲ ಆರ್ ಟಿ ಅತ್ತ ಮಿತ್ತು. ಓಕೆ, ಮಲ್ಲ ಫ್ಲೈಓವರ್ ಮಾತ್ರ ಮೂಲ ಡೌನಾ. ಓಕೆ, ಹಾಂ, ಇನ್ನು ಮೆಲ್ಕಾರ್ದ. ಸಾರಿ, ಚೆಕ್ ತತ್ತದು ಬೋಂಡು ಮಾರೆ. ಸಾರಿ ಸಾರಿ ಸಾರಿ, ಇನ್ನು ಮೆಲ್ಕಾರ್ದ ಫ್ಲೈಓವರ್. ನಮ್ಮ ಕಲ್ಲಡ್ಕದ ತೂವೊಡು ಆತ. ಬೈ ಬೈ, ನೀ ವೀಡಿಯೋ ದೆತ್ತದೇ ಪೋಪುನ ಇಲ್ಲಾಡೆ. ಬರ್ಸ ಬರ್ಪುನ ಇತ್ತುಂಡು, ಬರ್ಸ ಬೈಜ್ಜಿ, ಬರ್ಸ ಇಲ್ಲೆ. இப்போ ಕಲ್ಲಡ್ಕ ಪೋನು, ಪೋಯಿಟ್ಟು ವೀಡಿಯೋ ಇಟ್ಕೊನು. ಇದು ಫ್ಲೈಓವರ್ ಉಂಡಲ್ಲ, ಅದು ಓಪನ್ ಆಯ್ತಲ್ಲ, ಅದು ಸುದ್ದಿ ನಂಗಲಕ್ಕೆ ರೀಚ್ ಆಯ್ತು. இப்போ போகணும். எந்த நோக்கணும், அது எந்த ஃப்ளைஓவர், எத்தனை ಬೆಲೆ இருக்கு, எல்லாம் நோக்கணும். இப்போ ഇവിടെ എന്തേമോ അധിക പ്രസംഗ ആക്കിയിട്ടാറ്. ഇവിടെ എന്ത് ഓഫ് റോഡ് ഇருக்கு. ಹಾಂ ತಮಿಳ್ಲ ಮಿಕ್ಸ್ ಆನಂದು ಬ್ಯಾರಿ ಭಾಷೆಡ್ ಎಂದ್ರೆ ಇದು? ಓ ಮೂಲಿತ ಗೊತ್ತುಲ ಆಪುಜಿ ಮಾರ್ರೆ. ಎನ್ನ ಆರ್ ಎಕ್ಸ್ ಪೋಯಿನ ವೀಡಿಯೋ ತೂಲೆ, ಐಟ್ ಸಪುರ ರೋಡ್ ಇತ್ತದು. ಇಂದು ಪೂರ ಪೋಡ ಇಂದಿತ್ತ ಗ್ಲಾಸ್ ಪಾಡೋಣ ಅನ್ನ. ಇಂದಿತ್ತೆ ನಮ್ಮ ನಾರ್ಮಲ್ ನಮ್ಮ ನರಾರಿ ಪರ್ವತದ ಅಪ್ಪು ಇಂದು ಅತ. ಮೂಲೊಂಜಿ ಪಾಪ ಲಾರಿದಾರು ಆರು ಬಸ್ ದಾರ್ಲ ಎಂಕ್ಲೆ ಅಡ್ಡ ಪಾಡ್ಯರ ಅಂದ್. 800 ದಾರ್ ಸೈ ಪಾಸ್ ಆಪೇರ ಇತ್ಯ ಗುದ್ದುವೆರ. ಓಕೆ, ಉಲ್ಲೇರು ಪಾಸ್ ಆರು ಆರು ಪಾಸ್ ಅದ ಬಣ್ಣ. ಬಸ್ಸುದಾರೆಗ್ ಅವು ಪಿಜಿನ್ ಲೆಕ್ಕ ತೋಜು ಅಂಚ ಅದ ಬಣ್ಣ. ಎನ್ನಲ ಸೇಮೆ ಅವು 800, ಅವು ಆಲ್ಟೋ 800 ಅಲ್ಲ ತೋಜಿ, ಎನ್ನ 800 ತೋಜಂದು. ಅಂಚಿಡ್ದು ರೋಡ್ ಮಲ್ದೇರು ಭಾರಿ ಶೋಕುದ ಮಾತ್ರ. ಅಬ್ಬಾ, ಅಂಚಿನ ಪ್ಲಾನಿಂಗ್ ಮಾರ್ ಗೊತ್ತುಲಾಪುಜಿ ಒಯ್ಟ ಉಲ್ಲ ಅಂದ್. ಆ ಬಸ್ಸುದಾರ ಒಂಜಿ ಪೋಯೆರ್ ಮಾರ್ರೆ ದೇವೆರಲ್ಲಿ. ನಮ್ಮ ಆಫ್ ರೋಡ್ ಗಾಡಿ ಬೇತೆಕುಲನ್ನ ಒಂಜಿ ಮೆಲ್ಲ ಪೋಪೆರ್, ನಮ್ಮ ನಮ್ಮ ಇಜ್ಜಿ. ಒಂಜ ಟೈರ್ ಕಟ್ಟಾದ್ ಬರೋಡು, ಇಜ್ಜ ನಮ್ಮ ಪೋಪುನನೆ. ಇಂದಿತ್ತ ನರಾರಿ ಪರ್ವತದ ರೋಡ್ ದುಂಬುದಾನೆ ಅಂಚಿರ್ದು ಮಲ್ದೇರು ಇಟ್ಟು ಪೋಯರ ಇಜ್ಜಿ. ಅಂಚಾದ್ ನೆಟ್ಟೆನೆ ಪೋ. ನಮ್ಮ ಮೇನ್ ಉದ್ದೇಶ ದಾದ ಪಂಡ ಕಲ್ಲಡ್ಕದ ಒಂಜಿ ಫ್ಲೈ ಓವರ್ ತೂವೊಡಂದಾತ. ಪೋಯ್ ಒಂಜಿ ದುಬೈ ಪೋಪುನ ದುಂಬ ಇನ್ನೊಂಜಿ ತೂದು ಬುಡ್ಕ, ಮನಸ್ಸು ಒಂಜಿ ನೆಮ್ಮದಿ ಆಪುಂಡು. ಕರೆಕ್ಟ್ ನಮ್ಮನಿ ರೋಡು ಬೆಂಗಳೂರುಡೆ ಒಂಜಿ ಜಾಬ್ not ನೆಡ್ಡೆನ ಅಂದ್ ಆರಾಮ್ಸೆ ಒಂಜಿ ಬೈಕ್ ಪೋದು ಬರೋಲಿ ಅಂದ ಆಪುಂಡು ಎಂಕ್. ಪಂಡ ಇಂಚ ರೋಡ್ ಆಂಡ ಪೋಲಿ ಅತ, ಆರಾಮ್ಸೆ ಪೋಲಿ, ದಾಲ ಮನ್ ಮಲ್ಲ ವಿಷಯ ಅತ್ತು. ಬೈಕ್ ಇಂದು ಬಸ್ ಇಪ್ಪುನ ಪೂರ ತೂಪೆ ಬೈಕ್ ಇತ್ತಿನ ದಾದ ಮಾರ್ರೆ. ಕೇರಳದಕ್ಕಲು ಬರೋಂದುಲ್ಲೆರ್. ಯವ ಯವ ಇವು ಅಮ್ಮ ದೇವರ, ಇಂದುವೇ ಫ್ಲೈ ಓವರ್ ಅತ. ಬಹು ದಿನಗಳ ನಂತರ ಯಾನ್ ಬರ್ಪುನ. ಎನ್ನ ದುಂಬುದ ನಿಕ್ಲು ಯಾನ್ ಪಾಡುವೆ, ನೆಟ್ ಡಿಸ್ಕ್ರಿಪ್ಷನ್ ಉಂಡು ತೂಲೆ. ಐಟ್ ಕಲ್ಲಡ್ಕಡ್ ಯಾನು ಆರ್ ಎಕ್ಸ್ ಪೋಯಿನ ಒಂಜಿ ವೀಡಿಯೋ ಉಂಡು, ಐನ್ ತೂಲೆ ಬೊಕ್ಕ ನೆನ್ನ ತೂಲೆ. ಇಂದಿತ್ತೆ ನಮ್ಮ ನೆಟೆ ಪೋಲೆ ಅತ. ರೋಡ್ ಡೈವರ್ಷನ್ ಪನ್ಪೇರ್ ಮಾರೆ. ನಮ್ಮ ನೆಟೆ ಪೋಲೆ ಅತ್ತ, ಫ್ಲೈ ಓವರ್ ತೂವೊಡತ್ತ. ನಮಕ್ ನಮಕ್ ತಿರ್ತು ಪೋಪುನ ನಮ್ಮ. ತೂಲೆ ಗೈಸ್, ಕಲ್ಲಡ್ಕದ ಒಂದು ಬಹು ದಿನಗಳ ಬೇಡಿಕೆ ವೀಕ್ಷಕರಿ, ಕಲ್ಲಡ್ಕದ ಫ್ಲೈಓವರ್ ಈಗಾಗಲೇ ಉದ್ಘಾಟನೆಗೊಂಡಿದ್ದು. ಇದರಲ್ಲಿ ನಮ್ಮ ಮಾರುತಿ 800 ಈಗ ಹೋಗಲಿದೆ, ಹೋಗಲು ಸ್ಟಾರ್ಟ್ ಆಗಿದೆ. ಬಹು ದಿನಗಳ ನನ್ನ ಕನಸು ನನಸಾಗಿದೆ. ಎತ್ತರ ಬಾನೆತ್ತರದಲ್ಲಿರುವ ಈ ಫ್ಲೈಓವರ್ನಲ್ಲಿ ಹೋಗಲು ನನಗೆ ಬಹಳ ಸಂತೋಷವಾಗುತ್ತಿದೆ. ನೈಸಾದ ರಸ್ತೆ, ಬೀದಿ ದೀಪಗಳನ್ನು ನೋಡುವಾಗ ನನ್ನ ಮನಸ್ಸು ಚಂಚಲೆಗೊಂಡಿದೆ. ಭಾರಿ ಶೋಕಾತನು ಮಾರೆ. ಓ ಲುಲ್ಲನ ದಾಲ ಗೊತ್ತಾ ಒಂದಿಜ್ಜಿ. ಕಲ್ಲಡ್ಕ ಪಾಸ್ ಆಯ್ತೆಂದೇ ಗೊತ್ತಾಗುತ್ತಿಲ್ಲ. ಎಕ್ಸಿಲೇಟರ್ ಒತ್ತುವ ಒತ್ತುವಂತ ಆಗ್ತಾ ಇದೆ. ಆದರೆ ಎದುರುಗಡೆ ಬ್ರಹ್ಮರಕ್ಕಸನಂತೆ ಲಾರಿಗಳಿವೆ. ಅದನ್ನೆಲ್ಲ ಮುಂದಕ್ಕಿ ನಾವು ನಮ್ಮ ಪ್ರಯಾಣವನ್ನು ಬೆಳೆಸೋಣ. ಓಯ್, ತಮಿಳುನಾಡಿನ ನಮ್ಮ ಗೇಸಿನ ಲಾರಿ ಹೋಗುತ್ತಿದೆ. ಆಹಾ, ಹೋಗಲು ಬಹು ರೋಮಾಂಚನಕಾರಿಯಾಗಿದೆ ವೀಕ್ಷಕರೇ. ಇಂತಹ ಫ್ಲೈಓವರ್ನಲ್ಲಿ ನನ್ನ ಮಾರುತಿ 800 ಹೋಗಿದ್ದು ಇದೇ ಮೊದಲು. ಇದರ ಮುಂಚೆ ನಮ್ಮದೆಲ್ಲ ಕಿರಿಯದಾದ ಚೊಕ್ಕದಾದ ಸೇತುವೆಗಳು ಹಾಗೂ ಫ್ಲೈಓವರ್ಗಳು. ಭಾರಿ ದೂರಕ್ಕೆ ಎಷ್ಟು ನೋಡಿದ್ದರೂ ಫ್ಲೈಓವರೇ ಕಾಣುತ್ತಿದೆ. ಕಲ್ಲಡ್ಕದ ದೇವಸ್ಥಾನ ಬಣ್ಣ ಒಂಜಿ ಗೊತ್ತಾಪುಂಡು. ನೆಟ್ಟೆ ವಿಟ್ಲ ಪೋಯರೆ ಅಂದ್, ರೈಟ್ಗೆ ವಿಟ್ಲ ಪೋಯರೆ, ಲೆಫ್ಟ್ಗೆ ನಮ್ಮ ಬರಿಮಾರು, ಆವು ಅಂಚಿ ಸೈಡ್ ನಮ್ಮ ಪುತ್ತೂರು ಬೊಕ್ಕ ಬೆಂಗಳೂರು. ಏತ್ ಮಲ್ಲ ಫ್ಲೈಓವರ್ ಮಾರೆಂದು ಎಂಡೆ ಆಪುಜಿ. ಭಾರಿ ಶೋಕ್ ಮಲ್ದೇರ್ ಮಾರೆ. ಶಾ ಸಿನರಿ ತೂಲೆ ಅಣ್ಣ, ಶಾ ಬೆಟ್ಟಲು ಗುಡ್ಡಗಳು ಬೆಟ್ಟಗಳು ಎಲ್ಲ ಕಾಣುತ್ತಿದೆ. ಈ ಇದನ್ನು ನೋಡಲು ಸವಿಯಲು ಎರಡು ಕಣ್ಣುಗಳು ಸಾಲದು ಪ್ರಿಯ ವೀಕ್ಷಕರೇ. 10 ಸಲಿ ಈ ಫ್ಲೈಓವರ್ನಲ್ಲಿ ಹೋಗುವ ಎಂತೂ ಆಸೆ, ಆದರೆ ಈ ಪೆಟ್ರೋಲಿನ ರೂಪಾಯಿಗಳನ್ನು ನೋಡಿದರೆ ಇಲ್ಲಿಂದಲೇ ರಿವರ್ಸ್ ಹೋಗುವ ಎಂತೂ ಮನಸ್ಸಿಗೆ ಆಗುತ್ತಿದೆ, ಮನಸ್ಸಿಗೆ ಬೇಸರವಾಗುತ್ತದೆ. ಒಯ್ ಕನ್ನಡಲ ಬರ್ಪುಜಿ ಮಾರೆ, ಇಂಗ್ಲೀಷ್ ಅಂತೂ ಬರ್ಪುಜಿ. ಸಾ ನನ್ನ ಕನ್ನಡಲ ಒಂದು ಮೂಲ ಡೌನ್. ಈ ಜನ ಏರು ಮಾರೆ, ಬೆಂಗಳೂರುದವರು ನಮ್ಮನ್ನು ಗುದ್ದಲು ಬಂದರು. ಮೂಲೆಂಡದ ಇತ್ತ ನಮಗೆ ಪಿರ ಬೋಡಾನಂಚ ನೆಟೆನೆ ಬೋಡತ್ತ ಟರ್ನ್ ಹಾಕುದು. ಆ ಹಾ ಪಿರೋಡು ಎಲ್ಲ ಗುದ್ದಾಯರತ್ತ ಮಾರೆ. ಓಕೆ, ನಮ್ಮ ಮೂಲೆ ಎಂಡು ಮಲ್ಪೋ ಗೈಸ್. ನಮ್ಮ ಪೋಯರ್ ಇತ್ತಿನ ಕಾಲು ಫ್ಲೈಓವರ್ ಮಾತ್ರ ಆತ ಮುಕ್ಕುಲೊಂಜಿ ಪೋವಾಡು. ನೆಟೆ ಸೀದಾ ಪೋಯರತ್ತ ಮಾರೆ, ಗುದ್ದು ನಮ್ಮನಿ ದಾಲ ಇಪ್ಪಂದು. ಓಕೆ, ನಿಕ್ಲೆಗಿತ್ತೆ ಓಡ್ ನೆಟೆನೆ ತಿರ್ತದ್ದು ಪೋಯರ ಆಪುಜ ಅಂದ್ ಆಪುಂಡ ತಿರ್ತದ್ದು ಪೋಯರೆ ಒಂದುಲ್ಲರ ತಿರ್ತದ್ದು ಪೋನ ಗಾಡಿ ಫುಲ್ಲು ಪೋ ಮಾರೆ ದಾಲ ಇಜ್ಜಿ. ನಮ್ಮ ಕುಡೋರ ತೂಕ ನಿಕ್ಲೆಗ್ ಅವು ಬಣ್ಣ ಗತುಯಿನ ನಿಕ್ಲು ಇವು ಪೋನಾಗ ಎಂಚ ವ್ಯೂ ಉಂಡು ತೂಕ. ಐಟ್ ತಿರ್ತದ ಪೋಂಡ ನಾಲ್ ಟೈರ್ಲ ಇಪ್ಪಂದು ಗೈಸ್, ಸತ್ಯ ಮನ್ಪೆ. ಫ್ಲೈಓವರ್ ಮಾತ್ರ ತೂಲೆ ನಿಕ್ಲೆ ತಿರ್ತದ ತೂಯರುಂಡ ಆ ರೋಡು ಎನ್ನ ದುಮ್ಮದ ವಿಡಿಯೋ ಉಂಡು ತೂಲೆ. ತೂಲೆ ಎಂಚ ಉಂಡು ಕುಡೋರ ಏನ್ ತೊಚ್ಪಾಂದುಲ್ಲೆ. ಕಲ್ಲಡ್ಕದ ನಡುವೆ ಇರುವ ಈ ಮೇಲು ಸೇತುವೆಯನ್ನು ನೋಡಿ ಕಣ್ಣು ತಂಪಾಗಿ ಆಹಾ ಆ ವಿಜೃಂಭಣೆಯನ್ನು ನೋಡಿ ಅಪ್ಪ ಅಡ್ಡಣದ ಫ್ಲೈಓವರ್ ಶೋಕ್ ಮಲ್ದೇರ್ ಮಾದ ನನ್ನ ಶಾ ನನ್ನ ಎಂಚಿನ ಮಾರೆ ಹೈ ಸ್ಪೀಡ್ ರಸ್ತೆನ. ಬೆಂಗಳೂರಿಗೆ ಒಂಜಿ ಸರಟ್ಟಾನ ಒಂಜಿ 4 ಗಂಟೆ ಆವ ಅಂದ್ ಬೆಂಗಳೂರಿಗೆ ಪೋದು ಎತ್ತೆರೆ. ನಾವು ಕಲ್ಲಡ್ಕ ಚಾಕ್ಲೇಟ್ ಫ್ಯಾಕ್ಟ್ರಿ ನಿಕ್ಲೆ ಎತ್ತುವೇರ್ ಇತ್ತಂಡ ತಿರ್ತಿರ್ದು ಬೋಡು ಇನ್ನು ಯಾನು ಮಿತ್ತಿರ್ದು ಪೋವೊಂದುಲ್ಲೆ. ಸೂಪರ್ ಉಂಡದ ಪಿರವು ಬಣ್ಣಗಲ ಹಚ್ಚ ಹಸಿರು, ಪೋಣಗಲ ಹಚ್ಚ ಹಸಿರು, ಭಾರಿ ಖುಷಿ ಆವೊಂದುಂಡು. ಓಕೆ, ಎಂಚ ಆಂಡಲ ಒಂಜಿ ಓಪನ್ ಮಲ್ತ್ ಕೊರಿಯರ್ ಆತ ಯಾವು ನೀತ ಮೊಗರ್ನಾಡ್ದವ್ಲು ನಮ್ಮ ಡೌನ್ ಬರೋಂದುಲ್ಲನ ಇಂಚಿನ ಗೊತ್ತಾ ಒಂದಿಂಚಿ ಅದು ಮೊಗರ್ನಾಡ್ ಕ್ರಾಸ್. ಓಕೆ, ಅಣ್ಣಾರ್ದ ಲಾರಿಲು ಪೂರ ಗಿಡ್ತದು ಗುಜಿರಿ ಮಾರೋಡ ಅಂಚ ಆತನ್ ಪೂರ ಲಾರಿ ಪೊಸತ್ತು ದೆತ್ತಿನ ಮಾರೆ. ಅಪ್ಪಗ ಫಸ್ಟ್ ಪೂರ ಓಲೋಲು ಹ್ಯಾಂಡ್ ಬ್ರೇಕ್ ಪಾಡಂದೆ ಪೂರ ಚೆಕ್. ನಮ್ಮ ಪೋಯಿ ನಮ್ಮ ನನ್ನ ಪಿದಾಡ್ಗ ಗೈಸ್. ತಿರ್ತಿರ್ದು ರೋಡ್ ದಾಲ ಎಡ್ಡೆಜ್ಜಿ ಇಂಚಾದ ಬೊರ್ಚಿ ನಿಕುಲು ಮಸ್ತ್ ವಿಡಿಯೋ ತೂದಿಪ್ಪಾರ್. ಯಾನ್ ಖಾಲಿ ಎಡ್ಡೆ ವಿಷಯ ಮಾತ್ರ ಪಣೊಂದುಲ್ಲೆ. ಈ ರೋಡ್ದ ಹಾಲು ವಿಷಯ ನಮಗೆ ಬೊರ್ಚಿ ಅಂಚಾದ ನೈಸ್ ಇತ್ತಿನ ಮಾತ್ರ ತುಲೆ. ಈ ರೋಡ್ ಇಂಚ ನೈಸ್ ಉಂಡು. ಯಾನ್ ಎದುರು ಸೈದೇರು ಯಾನ್ ಅಬ್ಬ ಮೂಲು ಪೋಡನ ಚೂರು ಸೆಕೆಂಡ್ ಗೇರ್ ಬೋಡು ನಮ್ಮ 800ಗ್ ಥರ್ಡ್ ಗೇರ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ ಆತೆ ಬೊಕ್ಕ ಗೇರ್ದ ವಿಷಯ ನಿಜ್ಜಿ ಇತ್ತೆ ನನ್ನ ಚೂರು ಕೊಡ್ತು. ಫಸ್ಟ್ ಬೈಕ್ ಬನ್ನಾಗ ಎಂಚ ಇತ್ತನು ಮಾರ ಶಾ ಅವುಲ ಸಿಂಗಲ್ ರೋಡ್ ಇಪ್ಪನಾಗ ಒಂಜಿ ವೀಡಿಯೋ ದೆಪ್ಪೊಡಿತ್ತನು ಇಜ್ಜಿ ಇಜ್ಜಿ ನಾನು ನಾನು ಇಜ್ಜಿ. ಹರಿಯಾಣದ ಗಾಡಿ. ಅಯ್ಯಪ್ಪ ಅಪ್ಪ ಅಪ್ಪ ನೆಟೆ ಪೋಂಡ ವೀಲ್ ಅಲೈನ್ಮೆಂಟ್ ಅತ್ತ ಓಲ ಉರಿ ಅಂದ್. ಅಬ್ಬಾ ಅಬ್ಬಾ ಅಯ್ಯಪ್ಪ ಯಮ್ಮ ಯಮ್ಮ ದೇವೇರಿ ನೆಟ್ಟ ಒಂಜಾಕಲ್ ರೋಡ್ ಕೊರಡಾಯ್ತಾ ಯಾವ ಎನ್ನದ ಗ್ಲಾಸ್ ಹೋಗು ಮಾರ. ಅಯ್ಯಪ್ಪ ಅಯ್ಯೋ ದೇವರಣ್ಣ ಛೇ ಧೂಳು ಪಾಡ್ದು ಕೊರಿಯರ್. ತಿರ್ತಿರ್ದೆ ರೋಡ್ ಕೊರ್ದು ಬೊಕ್ಕ ನರಾರಿ ಪರ್ವತ ಅಂಚಿರ್ದೆ ರೋಡ್ ಕೊರ್ಪೆರ. ಪೂರ ರೋಡ್ ಆಯಿ ಬೊಕ್ಕನೆ ಪೂರ KSRTC ಹೊಸ ಬಸ್ ಬರ್ಪುನ ಇಜ್ಜನ ಪೂರ ಲಾಗಡಿ ಹೋತು ಮಾತೆರ್ಲ ಅವೇ. ಇತ್ತೆ ಒಂಜಿ ವರಕ್ ಫುಲ್ ರೋಡ್ ಆಯಿ ಬೊಕ್ಕ ಗ್ಯಾರೇಜ್ ತಕ್ಲೆ ಪರ್ಬಾನೆ ಇಪ್ಪು, ಫುಲ್ ರಿನೋವೇಷನ್ ಇಪ್ಪು ಬಸ್ ಪೂರ. ಬೊಕ್ಕ ಒಂಜಿ ಸದ್ಯೊ ಗಾಲ ಒಂದು ಬಸ್ಸುಲು ಪೂರ ರೋಡ್ ಕರೆಕ್ಟ್ ಆಂಡ ಆ ರೋಡುಡ್ಲ ಬಸ್ ಬೆಂಗಳೂರಿಗೆ ಪೂರ ಪೋಂದಿತ್ತೆರತ ಮಾರೆ. ಅಣ್ಣೇರು ಬಾರಿ ಟ್ಯಾಕ್ಸಿದಾರ್ ಓಲ್ ಏರ್ಪೋರ್ಟ್ಗ ಮಾರ ಬಾರಿ ಗುರುಗುರು ಮಲ್ತೊಂದು ಎದುರುಡು ನಮ್ಮ ಟಾಟಾನೇ ಇತ್ತಲ್ಲ ಉಂಡದ ಮಾರ. ಅಪಗ ಮಂಡೆಗೆ ಬೈಜಿ ಎತ್ತೊನೋಡು ಇತ್ತೆ ಮಾತೆರ್ಲ ದೆತ್ತೊನೋಡು ಇತ್ತಂಡು ಅಂದ್ ಮಂಡೆ. ಅಪ್ಪ ಕಂಪ್ಲೇಂಟ್ ಪೂರ ಇತ್ತನತ್ತ ಇತ್ತೆ ಮಲ್ತದ ರಾಶಿ ರಾಶಿ ಗಾಡಿ ಬುಕ್ಕಿಂಗ್ ಆತು. ನೆಟ್ಟೆಲ್ಲ ತಿರ್ತಿರ್ದು ಪೋಯೆರ್ ಆಪುಜಿ ದಾಪಂಡ ಅವ್ಲು ಎದುರುಡೆ ಮಲ್ಲ ಗೊಂಗ ಲೆಕ್ಕ ಜೆ.ಸಿ.ಬಿ ಬೊಕ್ಕ ಡಾಮಾರ್ದ ಕುಲ್ಲೆರ್. ಅಯ್ಯಪ್ಪ ಇದು ಫ್ಲೈಓವರ್ ಮೆಲ್ಕಾರ್ದ. ನಾನು ಸಿಟಿಗೆ ಪೋಯಾರ ನಿಜ್ಜಿ ನಿಕ್ಲೆಗ್ ಕುಡ್ಲಾಗ್ ಪೋಯಾರಂಡ ಬಾನೋಡೆ ಪೋಪುನ ನನ್ನ ಚೂರು ನಕ್ ಎಂಕಲ್ನ ಮಿತ್ತು ನನ್ನ ಚೂರು ಅತ ನನ್ನ ವಿಮಾನ ಎಂಕಲ್ನ ಮಿತ್ತು ಚೂರು ಮಿತ್ತು ಐತ ತಿರ್ತನಾಮ ಬಟ್ ಲ್ಯಾಂಡಿಂಗ್ ನ ಮಲ್ಪೊಲಿ ಅರ್ಜೆಂಟ್. ಓಕೆ ಲಾಸ್ಟ್ the ride ಎನ್ನ ಇನ್ನಿತ್ತ ಎಲ್ಲ ದುಬೈಗೆ ನಾವು ಹಾರಲಿದ್ದೇವೆ. ಎದುರಲ್ಲಿ KSRTC ಬರುತ್ತಿದೆ, ಪಾಸ್ ಆದೆವು, ಭಾರಿ ಖುಷಿಯ ವಿಷಯ. ನಾನ ನೆಟ್ಟೆ ಪುರ ಒಂಜಿ ನೂದೆಡ್ದು ಮಿತ್ತೆ ಪೋಯೆರ್ ಪೂರ ಅಣ್ಣೆರ್ನ ಗಾಡಿ ತುಲಿ. ಎಸ್ ಡಿದ ಸ್ಕ್ರಾಂಬ್ಲರಾ ಬಲ್ತಾರ್ ಬೆಂಗಳೂರ್ದಾರ್ದ ತಿರ್ಗೇರ ವೈದ್ಯರ ಆತು. ನಮ್ಮ ಮೆಲ್ಕಾರದ ಫ್ಲೈಓವರ್ ಮೂಲ ಎಂಡಾಂಡ್ ನನ್ನ ನಮ್ಮ ಸೀದಾ ನಮ್ಮ ನೇತ್ರಾವತಿ ಬ್ರಿಡ್ಜ್ ನಾವು ಆಯ್ಬೊಕ್ಕ ಬೀಚ್ ರೋಡ್ ಕನೆಕ್ಟ್ ಅಂಚಾದ ಪೋಯಿ ಎದುರುಡು ಕ್ರಾಸಿಂಗ್ ರಡ್ಡು ಜನ. ಸಾಗರ್ ಆಡಿಟೋರಿಯಂ ಮತ್ತೆ ನೇತ್ರಾವತಿ ಬ್ರಿಡ್ಜಿಗೆ ಬತ್ತಾ ನೆಟ್ಟೆ ಅದು ನಮ್ಮ ಸೀದಾ ಬೀಚ್ ರೋಡು. ಅವನು ಏನು ಬ್ರಿಡ್ಜ್ ಆಯಿ ಬೊಕ್ಕ ನಮ್ಮ ವೀಡಿಯೋ ಅಡೇಗೆ ಎಂಡ್ ಮಲ್ಪೆ. ಅಂಚಿದ ಚೂರು ಅಗಲ ಉಂಡು ಬ್ರಿಡ್ಜ್ ನಮ್ಮ ಪೋಯಿನ ಪೋ ಪಿರ ಪೋವುನಕ್ಲೆಗ್ ಚೂರು ಕಿರಿದಾದ ಸೇತುವೆ ಅಂಚ ಅಂಚಿಡ್ದು ಅಗಲವಾದ ಸೇತುವೆ. ಇಂದೆಟ್ಟು ಗುಂಡಿಲ ಉಂಡು. ಇಂದು ನಮ್ಮ ಏತ್ ಸಪುರ ಇತ್ತನದ ಪರ ಬ್ರಿಡ್ಜ್ ನೆಟ್ಟೆಲ್ಲ ನಮ್ಮ ಟೂವೇ ಬರೊಂದಿತ್ತ ಮಾರೆ. ಶಾ ಇತ್ತೆ ತೂಯೆರೆನ ಆಪುಜಿ ಇಂದು. ಏತ್ ನೆಟ್ಟೆ ವರರ ಟ್ರಾಫಿಕ್ ಜಾಮ್. ಆ ಬ್ರಿಡ್ಜ್ ಇತ್ತಿನೆಟ್ಟು ಪಾಸ್ ಪಾನೆರ್ದ ಪರ ಸಂಕ ಇತ್ತಿನೆಟ್ಟು ಪಾಸ್ ಇಜ್ಜನ ಮೂಲು ಅಬೋ. ಓಕೆ ಗೈಸ್ ಇಂದು ನನ್ನ ನಾನ ದಾದ ಇಂದುವೇ ಪೂರ ಗೈಸ್ ನನ್ನ ಎಂಡ್ ಮಲ್ತೊಂದುಲ್ಲ ವೀಡಿಯೋ ತಿಕ್ಕುಗ ನಾನೆಲ್ಲ ವೀಡಿಯೋ ಪಾಡುವೆ ವೀಡಿಯೋ ಎಡಿಟಿಂಗ್ ಆಯರುಂಡು ಮಾತ್ರ ಒಂಜಿ ವರ್ಷ ಬೊಕ್ಕ ಬೂರ್ವ ಗೊತ್ತಿಜ್ಜಿ ಆಯ್ತು ಬೇಗ ಈ ವಿಡಿಯೋ ಪಾಡುವೆ. ಬಾಯ್ ಬಾಯ್ ಗೈಸ್ ತಿಕ್ಕುಗ. Thank you so much for your support guys. ತೂಪುನ ನಲ್ಪ ಜನಕ್ಲ ಏನು ನಿನ್ನ ಮ್ಯಾಕ್ಸಿಮಮ್ ನಲ್ಪ ಜನ ತೂಪುನಗ ವೀಡಿಯೋನು ಅಕ್ಲೆ ಊರ ಒಂದು ಸೊಲ್ ಮೇಲೆ ಪನಂದು ಎನ್ನ ವೀಡಿಯೋ ನೆನ್ ಮಲ್ತೊಂದುಲ್ಲೆ ಸರ್ಕಲ್ ದಡೆ ಬತ್ತ ಇನ್ನು ಸರ್ಕಲ್ ವರ ತೂಲೆ ಭಾರಿ ಮಲ್ಲ ಸರ್ಕಲ್ ಕಟ್ಟಿದ್ದೇರು ರೋಡೇ ಇಜ್ಜಿ ಮಾರೆ. ಮೂಲ ಅಂತೂ ಫುಲ್ ಟ್ರಾಫಿಕ್ ಜಾಮ್ ಆಪುನ ಗ್ಯಾರಂಟಿ. ಪೆಲಕಾಯ್ತುನ ಆಸೆ ಆತು ಮಾಲಾಸದಾರ್ ಪಾಡು ನಮ್ಮ ಬೊಕ್ಕ ಪೋಯಿ ಇಂದೊಂಜಿ ಸರ್ಕಲ್ ತೂಲೆ ಅಣ್ಣ ಏತ್ ಮಲ್ಲ ಶಕ್. ಓಕೆ ಅಣ್ಣೆರ್ನ ಖಾಲಿ ಕೈಟ್ಟೆ ಸಿಗ್ನಲ್ ಆಂಡ್ ದುಬೈಡ್ ಆತಂಡ ಆ ರಿಕ್ಷಾ ಓ ಅವ್ಲಿತ್ತದು. Okay guys, bye bye. ನಮ್ಮ ಬಿ ಸಿ ರೋಡ್, ಬಾಯ್ ಬಾಯ್.